ಸಾಧಾರಣ ಡೆಂಜಿ. ಹಲೋ ಗೈಸ್, ಪೂರರಿಗಳ ನಮಸ್ಕಾರ, ಪೂರರಿಗಳ ಸ್ವಾಗತ. ನಮ್ಮಿನಿ ದೂರ ಪೋಪುನೆ ಪಂಡ ಫಿಶಿಂಗ್ ಮನ್ಪೇರ ಡೆಂಜಿ ಬತ್ತೇರ ನಮ್ಮ ಡೆಂಜಿದ ಸೀರೀಸ್ ಸುಮಾರು ದಿನ ಅಂಡ್ ಪಾಡನ್ನೆ ಅಂಚನೆ ಇನಿ ನಮ್ಮ ಡೆಂಜಿದ ಸೀರೀಸ್ ವಿಡಿಯೋ ಪಾಡ್ಕ ಬಂಡದು ಬತ್ತನೆ ಗಾಯ್ಸ್. ನಮ್ಮೊಟ್ಟಿಗೆ ಇನಿ ಜಾಯ್ನ್ ಆತನೆ ಏರು ಪಂಡ ಎಲ್ಲೆ ಮೆಗ್ಗೆ ಅಂಕಿತ್ ಜೀವುಲ್ಲೈನೆ ಬುಕೇರ್ಲ ಇಜ್ಜಿ ಇನಿ ನಮ್ಮ ಇನಿ ಡೆಂಜಿ ಬತ್ತೇರ ಪೋಯಿ ಗಾಯ್ಸ್. ಅಂಚನೆ ಪೂರೆರ್ಲ ಹುಷಾರಲ್ಲರ್ತಾ ಪೂರೆರ್ಲ ಸೌಖ್ಯನೆತ್ತ ಅಂಚನೆ ಇದುಂಡ ಶೇರ್ ಮಂತ್ರಗಳಿಗೆ ಕಮೆಂಟ್ ಮಂತ್ರಗಳಿಗೆ ಸಬ್ಸ್ಕ್ರೈಬ್ ಮಂತ್ರಗಳಿಗೆ ಪೂರೆರ್ಗಳ ಒಂಜಿ ಬಿಗ್ ಸ್ಯಾಲ್ಯೂಟ್ ಪಂಡೊಂದು ನಮ್ಮ ಇನಿ ಡೆಂಜಿ ಬತ್ತದ ಬರ್ಕ ಗಾಯ್ಸ್. ಬಳೆ ಗಾಯ್ಸ್ ಪೋದು ಡೆಂಜಿ ಬತ್ತಕ. ಹಲೋ ಗೈಸ್, ನಮೀನಿ ದೂರ ಪೋಪಣೆ ನಮೀನಿ ಡೆಂಜಿ ಪತ್ತಿರ ಮೀನು ಪತ್ತಿರ ಫಿಶಿಂಗ್ ಮನ್ಪಿರ ಪೋಪಣೆ ಓಡೆ ಪಂಡ ತೋಡುಗು ಬಲೆ ಗೈಸ್. ಎನ್ನ ಕೈಟ್ ಕತ್ತಿಲ ಒಂಜಿ ಬಾಳ್ದಿಲೊಂಡು ಗೈಸ್ ಪೋದು ನಮ್ಮ ಡೆಂಜಿ ಮೀನು ಪೂರ ಪತ್ತು ವರ್ಕ ಗೈಸ್. ಬಲೆ ಗೈಸ್, ನಿಮಗೆ ಇಷ್ಟ ಆವತ್ತ ವಿಡಿಯೋ ಇಷ್ಟ ಅನ್ನೊಂದು ಲೈಕ್ ಮಾಡ್ಬಿಡು ಗೈಸ್. ನಮ್ಮ ಪೋದು ಮೀನು ಪತ್ತು ವರ್ಕ ಗೈಸ್. ಹಲೋ ಗಾಯ್ಸ್, ಇಂಕ ಮುಳ್ಳು ತೋಟಡೆ ಪೋಂದುಲ್ಲೇನೆ ಕಾಮಿಡಿ ಆವೊಂದು ಮುಳ್ಳು ಅಂಕಿಲ ಎನ್ನೋಳ ಇಂಕೆಲ್ಲ ಜೂಲಿಲ ಉಂಟು ಮುಳ್ಳು ಜೂಲಿ ಬೆಲ್ಪುಣೆ ಸುಮಾರು ಸಮಯ ಜೂಲಿ ಇಂದು ಪಾನೆ ಅಂದ ಅಂದ ಜೂಲಿ ಇಲ್ಲಿ ಕುഞ്ഞോಲು ಉಂಟು ಯಾ ಜೂಲಿ ಓ ಪತ್ತನೆ ನಿಮ್ಮ ಅಲ್ಲ ಜನ ನೀರು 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 ಪೋಂಡ ಪೋಂಡ ನಾಯಿ ಮುಳ್ಳು ಈ ಬರಿಟ್ಟು ಓ ಮುಟ್ಟು ಒಂಜಿ ಎರಡು ಮೂಜಿ ನಾಲ್ಕು. ಹಲೋ ಗೈಸ್, ನವೀನಿತ್ತು ಓಲ್ವ ಪಂಡ ತೋಡ್ರುಲ್ಲ ಗೈಸ್. ನಿಕ್ಕು ತುಳಿ ಕಲ್ಲು ಮಂತುಂಡು ಮಲ ಮಲ್ಲ ಕಲ್ಲು ಬುರಂಡು ಮಲ ಮಲ್ಲ ಅಂತ ಕಲ್ಲು ಬುರಂಡು ಉಳು ಗೈಸ್ ತೋಡುಡು ನವೀನಿ ದಾಯ್ತಾವಣಿ ಬೇರೆ ಬತ್ತನೆ ಮಂಡ ಡೆಂಜಿ ಬತ್ತಿರ ಬತ್ತನೆ ಗೈಸ್. ಕಲ್ಲು ಹಾಕಿದ ಡೆಂಜಿ ತುಕ್ಕ ಮೀನು ತುಕ್ಕ ಪೂರ ಪತ್ತಕ ಗೈಸ್. ನಮ್ಮಿದು ತೋಡ್ರುಲ್ಲ ತುಳಿ ತೋಡುಡುಲ್ಲ ನಮಗೆ ಮೀನು ಪತ್ತಿರ ಹೋಗ್ಬಿಡ ಗೈಸ್. ರೆಡಿ ಮಾಡ್ಬೇಕ, ಸ್ಟಾರ್ಟ್ ಮಾಡ್ಬೇಕ. 1 2 3 ಸ್ಟಾರ್ಟ್. ಹಲೋ ಗೈಸ್, ನಮ್ಮ ಮುಳ್ಪರ್ದೆ ಸ್ಟಾರ್ಟ್ ಮಾಡ್ಬೇಕ ಡೆಂಜಿ ಬತ್ತಿರ. ನಮ್ಮ ಈ ಕಲ್ಲುಡು ಉಂಡಾ ನಿಕ್ಲು ಪನ್ನೋಡು ಉಂಡ ಅಂಡ ಕಮೆಂಟ್ ಮಾಡ್ಬಿಳೆ ಎಸ್ ಪನ್ಲೆ ಹಿಜ್ಜಂಡ ನೋ ಪನ್ಲೆ ಗೈಸ್. ಉಂಡಾ ನೆಟ್ ಉಂಡಾ ಉಪ್ಪ ತೂಕ ಓ ನೆಟ್ ದಾಳ ಇಜ್ಜಿ ಗೈಸ್. ಇದ್ರಲ್ಲಿ ಇಲ್ಲ ಗೈಸ್. ಓ ಮಲ್ಲ ಮಲ್ಲ ಕಲ್ಲು ಇಪ್ಪುಕ, ಮಲ್ಲ ಮಲ್ಲ ಕಲ್ಲು ಈ ಕಲ್ಲು ಬರೋದು ಇಪ್ಪುಕ. ಅದರಲ್ಲಿ ಎಂತೆಲ್ಲ ಇದು ನಾನೀಗ ತುಂಬಿಸಿ ಹಾಕಿದ ಕಲ್ಲಲ್ಲ. ಹಲೋ ಗೈಸ್, ಇದು ಮಲ್ಲ ಕಲ್ಲು ನೆಟ್ಟು ಓ ಮುಳ್ಳುಂಟು ನಿಜಲ್ಲ ಇದು ದಾಲಜ್ಜಿ ನೆಟ್ಟು ದಾಲಜ್ಜಿ ಗೈಸ್. ನೆಟ್ಟುಂಡು ನೆಟ್ಟಿಜ್ಜಿ ನೆಟ್ಟುಂಡಕ್ಕ ನೆಟ್ಟಿಜ್ಜಿ ನೆಟ್ಟುಂಡು ಲಾಸ್ಟ್ ಕಲ್ಲು ಮಲ್ಲ ಕಲ್ಲು. ಈ ಮಲ್ಲ ಕಲ್ಲು ಉಂಡ ಇಜ್ಜ ಉಪ್ಪಂದು ದಾಳಜ್ಜು ದಾಳಜ್ಜು ಗೈಸ್. ಹಲೋ ಗೈಸ್, ಕೊಂಬರ್ ಕಟ್ಟಾಂಡು ಗೈಸ್. ಹಲೋ ಗೈಸ್, ಹಲೋ ಗೈಸ್, ಕೊಂಬರ್ ಕಟ್ಟಾಂಡು ಎನ್ನಕ್ಕೆ ಮಾಡ್ಕ ಮುಳ್ಳು ಡೆಂಜಿ ಉಂಡೆ. ಹಲೋ ಗೈಸ್, ನಮ್ಮ ಎಕ್ಕಡು ಕೊಂಬರ್ ಕಟ್ಟ ಏನ ಡೆಂಜಿ ದಿಕ್ಕಿದ್ದುಂಡು ಮೂಳುಂಡು. ಹಲೋ ಗಾಯ್ಸ್, ಇಂಜಲ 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 ಮಲ್ಲ ಡೆಂಜಿ ನಮಕ್ ಮಲ್ಲ ಡೆಂಜಿ ಇಂದು ಮಲ್ಲ ಡೆಂಜಿ ದಾಲತ್ತು ಎಲ್ಲೆ ಡೆಂಜಿ ಗೈಸ್ ತುಲೆ ಸಾಧಾರಣ ಡೆಂಜಿ ಕೊಂಬರ್ ಕಟ್ಟಾಯಿನೇಡು ಸೈತದಂಡು ಗೈಸ್. ತೊಲ್ಪದ ಕೊಂಬರ್ ಕಟ್ಟಾತನೆ. ಹಲೋ ಗಾಯ್ಸ್, ರಡ್ನೆ ಡೆಂಜಿ ತುಲೆ ಏನ ಕೊಂಬರ್ ಕಟ್ಟಾತಂಡು ನಮ್ಮ ಡೆಂಜಿ ನಿಕ್ಕ ಬಾಡ್ಕ ತುಲೆ ಡೆಂಜಿ ತುಲೆ ತುಚ್ಚುಂಡು ನಮ್ಮ ರಡ್ನೆ ಡೆಂಜಿ ಬತ್ತಿಯ ಮೂಲು ಇತ್ತಂಡು ನಮ್ಮ ಈ ಕಲ್ಲಿಡು ಉಂಡಂದುಪ್ಪ ನಮ್ಮ ಬುಡುಪೂಜೆ ಡೆಂಜಿ ಡೆಂಜಿ ಒಂದು ಬಿಡಿಯರಿಗೆ ನಮ್ಮ ಡೆಂಜಿ ಡೆಂಜಿ ಡೆಂಜಿ. ಹಲೋ ಗಾಯ್ಸ್, ಪರ್ಪಂಜಿ ಡೆಂಜಿ ಕಿಂಡು ನೆಕ್ ಬಾಡ್ಕ ಅಳುಪಾಡು ಅಳು ದಿಕ್ಕ ಮೂಳುಂಡದುಕ್ಕ ಸಾರೆಲ್ಲುಂಡು ಸಾರ ಅದಲ್ಲುಂಡು ಮಂಡೆಗೆ ಉಂಡು ಸರಿಯವು ಅಲ್ಲ ಉಪ್ಪ ನೆಟ್ಟೆ ಐಟಿಜ್ಜಿ ಗೈಸ್. ಪರ್ಪಂಜಿ ಮೂಳೊಂದು ಇಲ್ಲೇ ಕಲ್ಲುಂಟು ಟೂ ಪ್ಯಾಂಟ್ ಐಟ್ದಾನೆ. ಹಾಯ್ ಗಾಯ್ಸ್, ಬೇಚೂರು ಮರಲ ಗ್ರೇಪ್ ಹೊಡಿಸಿದಲ್ಲ ಈ ಕಲ್ಲು ತುಲೆ ಗೈಸ್ ಸೋಕುಂಡು ನಮ್ಮ ಕಡೆಪ್ಪಲ್ದ ಕಲ್ಲಿಜ್ಜ ಕಂಜಿ ಇಂಚ ಕಡೆಪ್ಪಣ ಅಂಚನೆ ಉಂಟು ತೀಯರ ಸೋಕುಂಟು ತುಲೆ ಉರು ಉಂಟಾದ ಒಂದು ಚೌಕಾದ ಒಂದು ಉರು ಉಂಟಾದ ಕಲ್ಲು ತುಳಿ ಮುಳಿದಿರ್ಕ ಎಡ್ಡೆ ಕಲ್ಲು ಒಮ್ಮೆ ಬಾಹುಬಲಿ ಗೈಸ್. ಡೆಂಜಿ ತಿರತ್ತಿನ ಕಲ್ಲು ತಿರತ್ತಿನ
ಹಲೋ ಗೈಸ್ ಒಂದು ಇಲ್ಲಿ ಕುಟ್ಟಿಯನ ಡೆಂಜಿ ಇಲ್ಲಿ ಕುಟ್ಟಿ ಡೆಂಜಿ ಸಾಧಾರಣ ಮಲ್ಲುಂಡು ನಮ್ಮ ನೆಕ್ ಮಾಡ್ಕ ಐಕ್ ಬಾಡಿ ಗೈಸ್ ನಮ್ಮ ನೆಕ್ಸ್ಟ್ ಪೋಯಿ ಒಂದು ಕುಟ್ಟಿಯನ ಡೆಂಜಿ ಬದಿ ಕುಟ್ಟಿ ಡೆಂಜು ಇಲ್ಲ ಹಿಂಗೆ ಡೆಂಜಿ ಈ ಕಲ್ಲು ಉಂಡು ಅಷ್ಟು ಹೇಳಿಯ ತಾಳೆಜ್ಜಿ ಮಾರ ಪೂರ ಉಂಡುದಂತ ಪೂರು ಮುಳ್ಳೊಂಜಿ ಕುಟ್ಟಿ ಡೆಂಜಿ ಉಂಡು ಓರ್ಚಿ ಕೂಡ ಕಡದೆ ಅವು ಇಲ್ಲೇ ಕುಟ್ಟಿ ಡೆಂಜಿ ಗೈಸ್ ನಮ್ಮ ಎದುರು ಬಿ ಹಲೋ ಗೈಸ್ ನಮ್ಮತ್ತ ಡೆಂಜಿ ಬತ್ತನೋ ವಿಡಿಯೋ ಮೀನು ಬತ್ತನೋ ವಿಡಿಯೋ ಉಂತಾಗ ಗಾಯ್ಸ್ ಇಡೀ ನಮ್ಮತ್ತ ಡೆಂಜಿ ಬತ್ತನೋ ಜಾಗಿ ಲಾಸ್ಟ್ ಆಂಡ್ ಒಂತ ತಿಕ್ಕಿನ ಚೂರು ಡೆಂಜಿ ದಿಕ್ಕಿನ ಗೈಸ್ ತುಂಡು ಚೂರು ಡೆಂಜಿ ದಿಕ್ಕಿನ ಗೈಸ್ ಚೂರು ಡೆಂಜಿ ದಿಕ್ಕಿನ ಗೈಸ್ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಳೆ ಶೇರ್ ಮಾಡ್ಬಿಳೆ ಕಮೆಂಟ್ ಮಾಡ್ಬಿಳೆ ಅಂಚನೆ ಸಬ್ಸ್ಕ್ರೈಬ್ ಆಗಿಟ್ಟು ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಳೆ ಆಡುಂಟ ಪೂರರ್ಗಳ ಇಂಥ ಡೆಂಜಿ ಬತ್ತನೋ ವಿಡಿಯೋ ಗುಡ್ ಬೈ ಪಣ್ಣದು ಎಲ್ಲ ತುಕ ಗಾಯ್ಸ್ ಆಡುಂಟ ಪೂರರ್ಗಳ ಡೆಂಜಿದ ಸೀರೀಸ್ ವಿಡಿಯೋ ಗುಡ್ ಬೈ